ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬುಸುಗು ನಿಗಲೆಗ್ ಮಾತ ವೆಲ್ಕಮ್ ಯಾನ ನಿಗಲ್ನ ಮೊಕ್ಕಿದ ಅಶ್ವಿನಿ ಆರ್ ಶೆಟ್ಟಿ ಇನಿ ಮಂಜೋಲ್ ಇರದ ಗಟ್ಟಿ ಒಂಜಿ ಡಿಫ್ರೆಂಟ್ ಸ್ಟೈಲ್ ಇಡ್ ಮಲ್ದೆ ಪದಂಗಿನ ಮುಂಗೆ ಬರ್ಪಾದು ಮಂಜಲ್ದ ಇರೆಟ್ ಮಲ್ದಿನ ಒಂಜಿ ಗಟ್ಟಿ ನಿಗಲೆಗ್ ಇಷ್ಟ ಪಡೋದೇನದೆ ಹೊಸ ಒಂಜಿ ರೆಸಿಪಿ ಉಂದು ಯಾನೇ ಟ್ರೈ ಮಲ್ದಿನ ಮಸ್ತ್ ಸೂಪರ್ ಅದು ರೆಡಿ ಆತುಂಡು ಐ ಬೊಕ್ಕ ಮಾತಾಗಲೆಗ್ಲ ಖುಷಿ ಆಂಡು ಟೇಸ್ಟ್ ಮಲ್ತಿ ಬೊಕ್ಕ ಮಾತಾಗಲ್ಲ ವಾಹ್ ಪಂಡೇರೆಂಕಲ ಇಲ್ಲಡು ಸೊ ಈ ರೆಸಿಪಿ ನಿಗಲ ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಆಂಡು ಪಂಡದ ಎಂಕ ತೆರಿಪಾಲೆ ಫ್ರೆಂಡ್ಸ್ ಕಮೆಂಟ್ ಸೆಕ್ಷನ್ ಇಡು ನಿಗಲ ಕಮೆಂಟ್ಸ್ ಎಂಕ ಇನ್ಸ್ಪಿರೇಷನ್ ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ನ ಯಾನ ನಿಗಲ ನಟ್ಟಕ್ಕೆ ಶೇರ್ ಮಲ್ಪರೆಗ್ ಬಲ್ಲಾಲ್ಸ್ ಕ್ಯಾಬುಸ್ನು ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ತದ ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಒಂದೆರಡು ಹೆಸರದು ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಗಲೆಗ್ ಕೂಡಲೇ ರೀಚ್ ಆಪುಂಡು ಫ್ರೆಂಡ್ಸ್ ಪದಂಗಿದ ಮಂಜಲೆರತ ಗಟ್ಟಿ ಮಲ್ಪರೆಗೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಅರ್ಧ ಬೌಲ್ ದಾತು ಮುಂಗೆ ಬೈದಿನ ಪದಂಗಿ ಅಂಜಿ 4 ಗಂಟೆ ನೆನೆತ್ತದೀದು ಅರ್ಥದ ಡಬ್ಬಡ್ ಪಾಡ್ ದೀತೆ ಆಫ್ಟರ್ 7 hours ಮುಂಗೆ ಬೈದು ನೀತು ಶೋಕುಡು ಒಂದು ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ ಒಂಜಿ ಬೌಲ್ ದಾತು ಗೋಧಿ ಹಿಟ್ಟು ಒಂಜಿ ಬೌಲ್ ಫ್ರೆಶ್ಲಿ ಗ್ರೇಟೆಡ್ ಕೊಕೊನಟ್ ಒಂಚೂರು ಮಿಕ್ಸಿಡ್ ಪಾಡ್ದು ಪೊಡಿ ಮಲ್ತದೀತೆ ಒಂದು ರೋಸ್ಟ್ ಮಲ್ತದೀತಿನ ಕ್ಯಾಶ್ಯೂಸ್ ತುಪ್ಪಡ ರೋಸ್ಟ್ ಮಲ್ದೆ ಒಂಜಿ ಬೌಲ್ ಬೆಲ್ಲದ ಸಿರಪ್ ಒಂದು ಜೋನಿ ಬೆಲ್ಲ ಸಪೋಸ್ ಬೆಲ್ಲ ಗಟ್ಟಿ ಬೆಲ್ಲ ಇತ್ತಿನಾಗಲ ಅವೇನು ಮೆಲ್ಟ್ ಮಲ್ತದ ದೀವೊನ್ಲೆ 2 ಸ್ಪೂನ್ ತುಪ್ಪ ರುಚಿಕ ಬೋಡಾಯಿನಾತು ಉಪ್ಪು ಬೊಕ್ಕ ಏಲಕ್ಕಿದ ಪೊಡಿ 6 to 7 ಮಂಜಲ್ದ ಇರದೀತೆ ಬೆಚ್ಚಾತಿನ ಪ್ಯಾನಿಗೆ ತುಪ್ಪ ಪಾಡಿಯೆ ಫ್ರೆಂಡ್ಸ್ ಕೊಕೊನಟ್ಟನ್ನ ಒಂಚೂರು ರೋಸ್ಟ್ ಮಲ್ತೊಂಗ ಕಲರ್ ಚೇಂಜ್ ಆದ ಅರೋಮ್ಯಾಟಿಕ್ ಆಪುಂಡು ಮಸ್ತ್ ಕಲರ್ಲ ಚೇಂಜ್ ಆಪಿನಿ ಬೊಡ್ಚಿ ಅರೋಮ್ಯಾಟಿಕ್ ಆವಂಬರ್ನಾಗ ಐಕ್ಯಾನ್ ಪದಂಗಿ ಪಾಡಿಯೆ ಮುಂಗೆ ಬೈದಿನ ಒಂಜಿ ಲೈಟ್ ಆದ ಮಿಕ್ಸ್ ಕೊರ್ದು ಲೋ ಫ್ಲೇಮ್ಡ್ ಒಂಜಿ 5 minute ಕುಕ್ ಮಲ್ಪುಗ ಲಿಡ್ನ ಕ್ಲೋಸ್ ಮಲ್ತೆ ಲೋ ಫ್ಲೇಮ್ಡ್ ಫ್ರೆಂಡ್ಸ್ ಇಜ್ಜಿನ ಕರೆಂಟ್ ಉಂಡು ಇತ್ತೆ ಒಂಜಿ ಮಲ್ಲ ಮಿಕ್ಸಿಂಗ್ ಬೌಲ್ಗು ಒಂಜಿ ಬೌಲ್ ದಾತು ಗೋಧಿ ಹಿಟ್ಟನ್ನು ಪಾಡಿ ಐಕ್ ನೀರು ಸಾಧಾರಣ 2 ಬೌಲ್ ದಾತು ಬೋಡು ಒಂಜಿ ಬೌಲ್ ಪಾಡ್ದು ವರ ಮಿಕ್ಸ್ ಮಲ್ತೊನ್ಲೆ ಬೊಕ್ಕ ಸೆಕೆಂಡ್ ದ ಬೌಲ್ ಪಾಡ್ಗ ಅವರನ್ನೇ ಪಾಡ್ದು ಉಪ್ಪಿನ ಬೊಡ್ಚಿ ಲಂಪ್ ಫ್ರೀ ಬ್ಯಾಟರ್ ಮಲ್ಪುಗ ಇತ್ತೆನೆಕ್ ಬೆಲ್ಲದ ಸಿರಪ್ ಆ್ಯಡ್ ಮಲ್ಪೆ ಜೋನಿ ಬೆಲ್ಲ ಎಸ್ ಒಂತೆ ಸ್ವೀಟೇ ಉಪ್ಪು ನಂಚಾದ ಸ್ವೀಟ್ ತೂದು ಅಡ್ಜಸ್ಟ್ ಮಲ್ತೊನ್ಲೆ ಕಾರ್ಡಮಮ್ ಪೌಡರ್ ರುಚಿಕ ಬೋಡಾಯಿನಾತ್ ಉಪ್ಪು ಫಸ್ಟಿಗೆ ಕನ್ಸಿಸ್ಟೆನ್ಸಿ ಒಂತೆ ಥಿಕ್ ಇತ್ತಂಡ ಬೆಲ್ಲ ಪಾಡಿ ಬೊಕ್ಕ ಸರಿ ಆಪುಂಡು ಕ್ಯಾಶ್ಯೂಲ್ಲ ಪಾಡಿಯೇ ರೋಸ್ಟ್ ಮಲ್ತದೀತಿನವೇನು ತುಲೆ ಇತ್ತೆ ಕನ್ಸಿಸ್ಟೆನ್ಸಿ ಕರೆಕ್ಟ್ ಆಂಡ್ ನಮ್ಮ ಬೇರೆ ದೀತಿನ ತಾರಾಯಿ ಬೊಕ್ಕ ಪದಂಗಿನ್ಲ ಪಾಡ್ದು ಮಿಕ್ಸ್ ಮಲ್ತೆ ಫ್ರೆಂಡ್ಸ್ ಕನ್ಸಿಸ್ಟೆನ್ಸಿನವರ ಕರೆಕ್ಟ್ ಆದ ಚೆಕ್ ಮಲ್ಪ್ಲೆ ಉಪ್ಪು ಸ್ವೀಟ್ ಮಾತ ಚೆಕ್ ಮಲ್ಪ್ಲೆ ಇತ್ತೆ ಮಂಜಲ್ದ ಇರೆಟ್ ಕೋನ್ದ ಶೇಪ್ ಕೊರಡು ನಮ್ಮ ಕಡ್ಲೆ ಕಟ್ಟುನ ಪ್ಯಾಕೆಟ್ದ ಲಕ್ಕ ಎಕ್ಸ್ಟ್ರಾ ಇತ್ತಿನ ಪೀಸಿನ ಕಟ್ ಮಲ್ತು ಕಲೆಲೆ ಹೋಲ್ ಉಪ್ಪರೆ ಬಲ್ಲಿ ಆಯ್ಕೆ ಅನ್ಪನ್ನಿ ಬ್ಯಾಟರ್ ಅಂತೆ ಥಿಕ್ ಉಪ್ಪೊಡು ಪಂಡದು ಬ್ಯಾಟರ್ದ ಥಿಕ್ನೆಸ್ ಕರೆಕ್ಟ್ ಆದಿತ್ತು ಅನ್ಲೆ ಎಸ್ ತುಲೆ ಈತೆ ದಾಲ ಕಡ್ಡಿ ದಾಲ ಎಟ್ಟದವೇನ ಒಂದು ಮಲ್ಪರೆ ಇಜ್ಜಿ ಇಂಚನೆ ತೊಂದರುದುಲೈ ಬೇರೆ ದೀಂಡ ಅಂಡ ಒಂಜೈತ ಮಿತ್ತು ಒಂಜಿ ದೀಂಡಲ ದಾಲ ಪುಜಿ ತುಲೆ ಮೀಡಿಯಮ್ ಫ್ಲೇಮ್ಡ್ 15 to 20 minutes ಉಂದೆನ್ ಬೇಯ್ಪಾಗ ತುಲೆ ಯಾನ್ ಒಂಜೈತ ಒಂಜಿ ಮಿತ್ತು ದೀತೆ ದಾಲ ಆತಜ್ಜಿ ಬ್ಯಾಟರ್ ಆಫ್ಟರ್ 15 minutes ಎಂಕಲ್ನ ಸೂಪರ್ ಟೇಸ್ಟಿ ಆಯ್ನ ಯುನೀಕ್ ರೆಸಿಪಿ ಮಂಜಲಿರೆತ ಪದಂಗಿದ ಗಟ್ಟಿ ರೆಡಿ ಆತಂಡು ನಿಗಲ್ ಟ್ರೈ ಮಲ್ತದೆ ಎಂಚ ಆಂಡ ಪಂಡದೆ ಎಂಕ ತೆರಿಪಾಲೆ ಫ್ರೆಂಡ್ಸ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.